ಬೋಂಟೆ ಎಸಲು ನಲ್ಪ. ಪಿಸ್ರು ದಿಂಜಿ ಪಿಲಿ ಪರ್ತೆ ದಿಂಜಿ ಕೂಲಿದ ಕೊಡಿ ಇಡೆ ಮದೆಟ್ಟು ಮಾಜೊಂದಿತ್ತಿನ ನೆತ್ತೆರ್ದ ಪನಿಕುಲೆನ್ ನಾಲಾಯ್ದ ಕೊಡಿಟ್ಟು ನಕ್ಕೊಂದು ಪಜ್ಜೆದ ಕೊಡಿನಿ ಕೆಸರ್ ದಿಂಜಿ ಮೆದು ಮೆತ್ತನೆದ ಮಣ್ಣುದುಲೈ ಪುಸ್ಕಂದು ನುರ್ಪಾದು ಬಲ ಕೊರ್ದು ಪಟ್ಟಂದು ಪೊರ್ತು ಕೊರಂದೆ ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಮೇಯ್ತ ಮೇಲುಗು ಮೇಯಿ ಕಾರ್ದ ಕೊಡಿನಿ ಸರ್ತ ಮಲ್ತೊಂದು ಕಣ್ಣುದ ನಡುಕೆಬಿತ್ತ ಕೊಡಿಕು ಎತ್ತಂದಿನಾತ್ ರಬಸೊಡು ನೆಗತ್ತುದಿತ್ತುಂಡು. ಪಿಲಿ ಅರಬಾಯ್ದ ಅಬತಾರ ಕೊರೊಂದು ಅಂಡಂದೆ ನಾಲು ಕಾರದ ಪರ್ತೆ ದಿಂಜಿ ಕೊಡಿನು ಅರ್ಕಟು ಅರ್ಕೇಲು ಕಟ್ಟೊಂದು ಗಾಲಿ ದೊಟ್ಟುಗು ರಾವೊಂದು ಗೊತ್ತುದಿಲ್ಲದ ಗಂಗಪ್ಪಣ್ಣನ ಮೇಯ್ತ ಮೇಲುಗು ಬೂರುದು ನೆತ್ತಿ ನಾಲಿ ಬಂಜಿದುಲೈದ ನರ ತರ್ಕೆಲನು ಪರ್ತ್ ಪರಡಾವನ ಅಂಗಲಾಪುಡು ಉಡಲದ ಎರ್ತೆ ದೊಟ್ಟುಗು ಏರುದೇರುದು ಉರ್ಕರೊಂದು ಪುನಗ 10 14 ಅಡಿತ್ತ ಪಿರ ಮರ್ಗಿಲಿಡು ಬೆಡಿ ಈಡುದ ಸಟ್ಟ ಸಬುದ ಕೆಬಿತಂಡದುಲೈದ ಉರ್ಪದುಲೈ ಪೊಗ್ಗುದು ಪೊಟ್ಟು ಆಪಿನಂಚೆನೆ ತಟ್ಟು ಮುಟ್ಟುದು ರಬ್ಬರುದುಲೈದ ಕರ್ಕಟು ಕರ್ಬದರಸೆ ರಕ್ಕಸಲೆಕ ರಟ್ಟುದಿತ್ತುಂಡು. ಪಿರಾಕದ ಪಿರಣದ ಪಾಸಾಡಿ ಗೊತ್ತುದಿಲ್ಲದ ಗಂಗಪ್ಪಣ್ಣನ ತಿರಣದುಲೈದ ಪಿರಣದ ಒಸರನು ಒರಿಪಾವರೆ ಒತ್ತೊತ್ತುದ ಒಕ್ಕೆಲು ದೊಟ್ಟುಗು ಒರಾನೆ ಪಾರೊಂದು ತಾರೊಂದು ನೆಗತ್ತೊಂದು ಬರೊಂದಿತ್ತಿನ ಬೇಡಿ ಕೃಷ್ಣಪ್ಪಣ್ಣೆ ಅಂಚೆನೆ ತೋಟೆ ತಾಂಪಣ್ಣೆ ಕೆಬಿತಂಡೆ ಪುಡವು ನಂಚಿನ ಬೆಡಿ ಇಡದ ಸಬುದುಗು ಸರ್ಕಂದು ಬೆರಿತ ಪಿರವುದ ಬೆರಿಕೋಲು ಏಲು ತಟ್ಟೆನು ಸರ್ತ ಮಲ್ತದು ನೆತ್ತಿದ ನಡುಟು ಸೋಜಿಗ ದೊರಟು ಬೂರಿನ ಗೆರೆ ಗೀಟದ ಇಡೆಟ್ಟು ಕೈ ಕಾರದ ರಟ್ಟೆ ಪೊಟ್ಟೆಲೆನು ಪಟ ಪಟಂದು ಕುಡ್ತೊಂದು ಪಿರ ಮುಕುಡುದು ತೂವೊಂದು ಪುನಗ ಪೊರ್ತುದುಲೈದ ಎರ್ತೆ ಏರಂದೆ ಕೊಡಿ ಕಡೆನು ಗೆನ್ಪಂದೆ ಗಾಲಿ ದೊಟ್ಟುಗು ಪರಡುನ ಪರ್ತಿದ ಪೂತ್ತಲೆಕ ಪರಡಂದೆ ಕುಲ್ಲುಂಡೆ. ಪಾದೆ ಪಾಡಿ ಕಾಡುದ ನಡುತ್ತ ಮಣ್ಣು ಕಲ್ಲು ಮುಲ್ಲುದ ಮುದೆಲು ಪುಂಡು ಪುದೆಲು ಅಡಿಕೊಡಿ ಪುಡವು ನಂಚಿನ ಕೆಬಿತುಲೈದ ಪುರ್ಪನು ಪರ್ತದು ಪೊಟ್ಟುನು ರಟ್ಟಾವು ನಂಚಿನ ಬೆಡಿ ಇಡುದ ಸಟ್ಟ ಸಬುದಗು ಸರ್ತಡು ಪಿಸ್ರು ದೊಟ್ಟುಗು ಏಲಡಿ ಎತ್ತರಗು ನೆಗತ್ತದು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಮೇಯ್ತ ಮೇಲುಗು ಲಾಗಿದು ಇತ್ತುಂಡಲ ತಂಕ ಪಂತದ ರಸೆ ಪಿಲಿತ ಕೆಬಿತೊಲೈ ಬೆಡಿ ಇಡಿದ ಸಟ್ಟ ಸಬುದದ ಅವತಾರ ವರಾನೆ ಪಟ್ಟ ನಾಟದು ಅದ್ರದು ಅಲಂಕದು ಊರುಂಡಲ ಅಟ್ಟೆ ಕಟ್ಟಿನ ಕೈಕಾರದ ಕೊಡಿತ್ತ ಪರ್ತೇನೆ ಸರ್ತಡೆ ನುರ್ತೊನುನ ಅಂಗಲಾಪುಡು ಅರ್ಕ ಮರ್ಕೆಲಾದು ಕೊಡಿ ಕಾರದ ಪರ್ತೇನು ಬಿಸತಿದ ಲೆಕ್ಕ ಬೀಜ ಒಂದು ಅರ್ಕ್ ದರ್ಕದು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಬಲ ಪುಗ್ಗೆಲದ ಇಡೆಕ್ ನುರ್ತುದು ನೆತ್ತೆರಿನು ರಟ್ಟಾದು ಗಲಿಗೆ ದುಲೈ ಪುಂಡು ಪುದೆಲು ದುಲೈ ನೂರುದು ಆ ಜಾಗೆರ್ದು ಪದ್ರಾಡು ಅದು ಕೊಡಿ ಕಣ್ಣದ ಕಡೆರ್ದು ಮಾಯ್ಕ ಆದಿತ್ತುಂಡು ಪಿಸುರು ದಿಂಜಿ ಪಿರಣಿ ಪಿಲಿ ನೆತ್ತೆರ್ದ ಪನಿಕುಲೆನು ಪರಪರಂದು ಪರಪಾವೊಂದು ನಡು ನೆತ್ತಿರ್ದು ಉಡಲದ ಅಡಿಚಡಿಕ್ ನೆತ್ತಿರನು ಎತ್ತಾವುನ ನರ ನರಂಬು ಕೊರಂಬುದ ಲೆಕ್ಕ ಮುರುಂಟು ಕಟ್ಟುದಿತ್ತುಂಡಲಾ ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಉಡಲು ಉಸಲುಡು ಪೋಡಿಗೆದ ಒಂಜಿ ಎಸಲುದ ನೆಸಲುಲಾ ಏರ್ಕೊಂದಿತ್ತುಜಿ. 10 ಅಡಿ ಅಂತರದ ಪಿರವುಡು ಕರ್ಮರು ಮರೊತ್ತ ಬೇರದ ಚಡಿತ್ತ ಮದೆಟ್ಟು ಮುಂಗುರಿದ ಲೆಕ್ಕ ಮುರುಂಟು ಕಟ್ಟದು ಕುಲ್ಲೊಂದು ಬೆಡಿನ ಸರ್ತ ಪತದು ಪೊರ್ತು ಎತ್ತುನಗ ಬೆಡಿದ ಕೊಡಿರ್ದು ಕರ್ಕಟ್ಟು ಕರ್ಗತ್ತಲೆದ ನಡುಟು ಅಂದಾಜಿದ ಒರುಟು ಈಡು ರಟ್ಟಾದಿತ್ತೆರು ಬರಿ ತೂರುದ ಬೆಡಿ ಬಾಲಣ್ಣೆ. ಬೆಡಿ ಬಾಲಣ್ಣನ ಬಿಡಿರ್ದು ಈಡು ರಟ್ಟುನಗ 10 ಗಲಿಗೆದ ಪೊರ್ತು ಪಗತ್ತಿತ್ತುಂಡಲ ಪಿಸುರು ದಿಂಜಿ ಪಿಲಿ ತೊಟ್ಟುದ ಪೆಟ್ಟಿಡು ಗುತ್ತುದಿಲ್ಲದ ಗಂಗಪ್ಪಣ್ಣೆ ಪಿರಣ ಒರೆತುನು ಲೆಕ್ಕ ಇತ್ತುಜಿ. ಬೆಡಿ ಈಡುದ ಪೆಟ್ಟು ಪಿಲಿಕ್ ನಾಟದು ಇತ್ತುಜಿಂಡಲ ಈಡುದ ಪಾಕ ಸಬುದಗು ಪಿಲಿ ಅಲಂಕದು ಅದ್ರದು ಅಲ್ಪರ್ದು ಪದ್ರಾಡಾದಿತ್ತಂಡು. ಪಿಲಿ ಪಿರಣ ಒರಿತೊನರೆ ಸರ ಪರಂದು ಪಾರದು ಮಾಯ್ಕ ಆಂಡಲ ಕಾಡ ನಡುತ್ತ ಬೋಂಟೆದ ಇಸಯ ಇಡೆಗೆ ಕಡೆಯೆತ್ತುಲೆಕ ಇತ್ತುಜಿ. ಈ ಇಸಯದುಲೈ ತಿರ್ಲು ಬರಿ ತೂರುದ ಬೆಡಿ ಬಾಲಣ್ಣಗ ತೇದಿತ್ತುಜಿ. ಬರ್ಪಿ ಎಸಲಡು ದುಂಬರಿ.